ಕಾಂಡೆಂಟ್ ಕಾಂಡೆಂಟ್ ಕಾಡ್ದ ಉಲಾಯಿ ಇಪ್ಪುನ ದೇವಸ್ಥಾನ ಪೋಂಡಲ್ಲ ಆಫ್ ರೋಡಿಂಗ್ ಉಂಡು. ಎಂಕ್ಲೊಟ್ಟಿಗೆ ಒಂಜಿ ಮೂಜಿ ಬೈಕ್ ಉಲ್ಲ, ಒಂಜಿ ನಾಲ್ ಜನ ಉಲ್ಲ. ಸೊ ಎಂಕ್ಲು ಇಡೀ ಎತ್ತನಗ ಬರ್ಸ ಜೋಡು ಬತ್ತಂದೆ ತೂವೊಡು. ಇತ್ಲಾಗೆ ನಮ್ಮ ವೆಸ್ಟರ್ನ್ ಘಾಟ್ ಎಂಚ ತೋಜುಂಡು, ಫುಲ್ ಮೋಡ ಕವರ್ ಆತಂಡೆ. ಪಿಲಿ ಮಲ್ಲಜ್ಜಿ ಒಂತ ಉಂಬುರ್ದ ಕಾಟ ಉಂಡು. ಎಂಚ ಎತ್ತನ ಮಾರ ರೋಡು ಬಲಿಪೆ. ಬಲಿಪೆತ್ ಕುರುಡಿ. ಅಯ್ಯ. ಕುರುಡಿ. ಹಾಯ್, ಹಲೋ, ನಮಸ್ತೆ, welcome back to my channel. ದಾದ ವಿಷಯ ಬಂಡ ಇನಿ ಒಂಜಿ ರೈಡ್ ಪೋಂದುಲ್ಲ ಯಾನ್ ಬೊಕ್ಕ ಒಂಜಿ ದೊಡ್ಡ ಬೈಕ್ ಒಟ್ಟಿಗೆ ಬರೋದಿಲ್ಲ. ರೋಡ್ ಪೋಜಿನ ರೋಡ್ ಉಲ್ಲೆರ್. ಸೊ ದಾದ ಬಂಡ ಒಂಜಿ ಅಡ್ವೆಂಚರಸ್ ಒಂಜಿ ರೈಡ್. ದಾದ ಒಂಜಿ ಕಾಡ್ದ ಉಲಾಯಿ ಇಪ್ಪುನ ಒಂಜಿ ದೇವಸ್ಥಾನ ಪೋಂದುಲ್ಲ. ಸೊ ಒವು ದೇವಸ್ಥಾನ ನಿಕ್ಲೆಗ್ ವಿಡಿಯೋ ತೂಂಡ ಗೊತ್ತಾವು. ಒಂಜಿ ಎಡ್ಡೆ ಬ್ಲಾಗ್ ಪನ್ನೊಂದಿಲ್ಲ ಅದು. ಸೊ ನಿಕ್ಲೆ ತೂಲೆ, ಒಂಜಿ ಎಡ್ಡೆ ಅಡ್ವೆಂಚರಸ್ ಟೆಂಪಲ್, ಮಸ್ತ್ ಉಲಾಯಿ ಕಾಡ್ದ ಉಲಾಯಿ ಉಂಡು. ಸೊ ತೂಲೆ, ವಿಡಿಯೋ ತೂಲೆ, ಕಂಟಿನ್ಯೂಸ್ ತೂಲೆ. ಇಷ್ಟ ಉಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಬಾಕಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಒಂದು ನೆಕ್ಸ್ಟ್ ಏನು ವಿಡಿಯೋದ ದೇವಸ್ಥಾನದ ಆಫ್ ರೋಡಿಂಗ್ ಸ್ಟಾರ್ಟಿಂಗ್ ನಿಕ್ಲೆ ವಿಡಿಯೋ ಕಂಟಿನ್ಯೂ ಮನ್ಪೆ. ಬರ್ಬಾ. ಹಾಯ್, ಹಲೋ, ನಮಸ್ತೆ, welcome back. ಎಂಕುಲು ಅಡೆ ಟೆಂಪಲ್ ಪೋಪಿನಂಜಿ ರೋಡ್ ಉಲಾಯಿ ಬತ್ತ. ಸೊ ಮುಲ್ಪ ಲೇಖನಿಗೆ ಕಂಟಿನ್ಯೂ ವೀಡಿಯೋ ಬರ್ಪುಂಡು ಅಡೆ ಮುಟ್ಟಾರ. ಸೊ ದಾದ ಮತ್ತ ಆಪುಂಡು ಆಫ್ ರೋಡಿಂಗ್ ಉಂಡು, ಅಲ್ಪ ಅಲ್ಪ ಎಡ್ಡೆ ಆಫ್ ರೋಡಿಂಗ್ ಉಂಡು. ಎಂಕ್ಲೊಟ್ಟಿಗೆ ಒಂಜಿ ಮೂಜಿ ಬೈಕ್ ಉಲ್ಲ, ಒಂಜಿ ನಾಲ್ ಜನ ಉಲ್ಲ. ಸೊ ತೂಕ ಎಂಚ ದಲ ಏರ್ಲ ದಲ ಅನುಭವಿಸ್ತಾರತ್ತೆ. ಬೈಕ್ ಬೈಕ್ ಬಿಡ್ತದೆ ಆ ಕಡೆ ಒಂಜಿ ಆ ಕಡೆ ಪೋಯಿಂದು. ಸೊ ಎಂಕ್ಲು ಇಡೀ ಎತ್ತನಗ ಬರ್ಸ ಜೋಡು ಬತ್ತಂದೆ ತೂವೊಡು. ಕಾಡು ಒಂಚೂರು ಶೀತ ಆತಂಡು, ವಾಯ್ಸ್ ಚೇಂಜ್ ಆತಂಡು. ಸೊ ಅರವರೆ ಎದುರು ಹೋಗ್ನಾರಿಗೆ ರೋಡ್ ಗೊತ್ತುಂಡು. ಸೊ ಒಂಜಾದು ಬರ್ತೇನೆ. ಕರೆಕ್ಟ್ ರೋಡ್ ಗೊತ್ತಿದೆ, ರೂಟ್ ಮ್ಯಾಪ್ ಉಂಡು, ಬಟ್ ಅವು ರೂಟ್ ಮ್ಯಾಪ್ ಪೂರ ನಂಬರ್ ಆಪುಜಿ. ರೂಟ್ ಮ್ಯಾಪ್ ಇಂಚ ರೋಡ್ ಗೊತ್ತಿಪ್ಪುನಾರೆಗ್ ಒರಿಯಗು ಕರೆಕ್ಟ್ ಅದು. ತೂವೊಲಿ ಫುಲ್ ಕಾಡು. ಮೊರಾನೆಲ್ಲ ಬರ್ಪುನಂದು ಪ್ಲಾನ್ ಬಂದಿತ್ತು. ಸೊ ಅದನ್ನ ಕಾರಣಾಂತರಗಳಿಂದ ಬರ್ಲಿಕ್ಕೆ ಆಗಲಿಲ್ಲ. ನೋಡಿ, ಎದುರು ನಿಕ್ಲೆಗೆ ನಮ್ಮ ವೆಸ್ಟರ್ನ್ ಘಾಟ್ ಎಂಚ ತೋಜುಂಡು, ಫುಲ್ ಮೋಡ ಕವರ್ ಆತಂಡೆ, ಫಾಗ್ ಲಕ್ಕೊಂದುಂಡು. ನಮ್ಮ ವೆಸ್ಟರ್ನ್ ಘಾಟ್ ತೂಲೆ ಎಂಚ ತೋಜುಂಡು, ಲೈಕ್ ಸೈಕ್ ಉಂಡು. ಶಾಬಾಸ್. ಒಂಜಿ ಫೋಟೋ ತೆತ್ತರ ಉಂಡಗೇಂದಿರು ಒಂಚೂರು ಪಿರ ಎಪ್ಪಡಿತ್ತು ಫೋಟೋ ಅಂಚ ಅದು. ಮುಲ್ಪ ದೇವಸ್ಥಾನ ಉಂಟು ಮಹಿಷಮರ್ದಿನಿ. ಲಾಸ್ಟ್ ಟೈಮ್ ಪೋದಿತ್ತೆ, ಬರ್ಸ ಉಂಡು ಅಲ್ಪ ಅವಲ ಕಾರ್ ಎಂಚ ನೀರು ಪೋವೊಂದುಂಡು ತೂಲೆ ಗುಡ್ಡೆ ಜಾತದ. ಸೂಪರ್ ಪ್ಲೇಸ್. ಆಫ್ ರೋಡ್ ಉಂಡ ಅಂತ ಫಸ್ಟ್ ಆಫ್ ರೋಡ್ ಇತ್ತಂಡು. ಸೊ ಎಂಕಿತ ಕರೆಕ್ಟ್ ಗೊತ್ತಿಜ್ಜಿ ಆಫ್ ರೋಡ್ ಉಂಡಾತು ಕಾಂಕ್ರೀಟ್ ಆತನ ದಾದ ಅಂದ್. ಆಫ್ ರೋಡ್ ಉಂಡು ಉಂಡು ಲೆಕ್ಕ ಪಾಡ್ನಿ ತೂವೊಡು ನನ. ಇಡೆ ಕಾಂಕ್ರೀಟ್ ಮುಗಿನಿಗೆ. ಸೊ ನನ ಆಫ್ ರೋಡು ಸಿಗ್ನಲ್ ಬರ್ತನೆ ಎಂಕ್ ಎದುರುಡ್ದು. ಸೊ ನನ ಆಫ್ ರೋಡು ಪಂಡ ದಾಮರ ಆತನ ಅಲ್ಪ ಪೋತುಂಡು ದುಂಬುದ ನಾಗರದ ರೋಡ್. ಸೊ ಎಂಕ್ ಒಂಚೂರು ಕೋಲ್ಡ್ ಆತಂಡು. ಕೋಲ್ಡ್ ಆಯಿನಾದ್ರೆ ಉಸಿರು ಜಪ್ಪುನಗ ಗ್ಲಾಸಿಗೆ ವೈನ್ ಮೈಂಡ್ ಬತ್ತುಂಡು. ಅಂಚ ಅದೇ ಒಂಚೂರು ಓಪನ್ ಮಾಡಿದೆ ಗ್ಲಾಸ್. ತೂವಲ್ ನಿಕ್ಲೆಗ್ ಎಂಚ ತೋಜುಂಡು ಮಿತ್ತುಡು. ನಮ್ಮ ವೆಸ್ಟರ್ನ್ ವೆಸ್ಟರ್ನ್ ಘಾಟ್ದ ಒಂಜಿ ಪುಡೆ. ಆಯ್ತಾ? ಕಾಂಕ್ರೀಟ್ ವೆಸ್ಟರ್ನ್ ಘಾಟ್ ಎಂಚ ತೋಜುಂತುಲೆ ಫುಲ್ ಕಾಂಗ್ ಜಾರುಂಡು ಕಾಂಕ್ರೀಟ್. ಟೈರ್ಲ ಫ್ಲಾಟ್. ಸೊ ಅಕ್ಲೇನ ಎದುರು ದುಂಬು ಕಡಪುವೆ. ಫಾರೆಸ್ಟ್ ಎಂಟ್ರಿ ಆಗೋಣ. ಪಿಲಿ ಮಲ್ಲಜ್ಜಿ. ರೋಡ್ ನಿಕ್ಲೆಗ್ ಆಫ್ ರೋಡ್ ಮಲ್ಲ ಟಫ್ ಒಂದಿಜ್ಜಿತ್ತೆ. ಟಫ್ ನನ್ನ ತಿಕ್ಕುನದಾಗನ ಗೊತ್ತಿಜಿ, ಇಪ್ಪೊಡು ಒಂದು ಆಪುನ ಎಂಕ್ ಟಫ್. ಗಾಡಿ ಬೈದಿನ ಹಚ್ಚಿಂದು. ಒಂತೆ ಉಂಬುರ್ದ ಕಾಟ ಉಂಡು. While data is turned off, Okay. you have to turn on Wi-Fi and connect to a network first. Okay. Why, man? Why? Why I am connect the mobile data? ಆಲ್ ಬಾಗಲ್ ಮೊಬೈಲ್ ಡಾಟಾ ಆಫ್ ಉಂಡು, ವೈಫೈ ದಿನ ನೆಟ್ ಡಾಟಾ ಆನ್ ಉಂಟು ಫಸ್ಟ್ ಉಂದು. ನಾನು ಎಂತ ಬರ್ತಾನೆ, ನೆಟ್ವರ್ಕೇ ಕಟ್ ಆಪುನಿಗೆ. ಮೊಬೈಲ್ ಡಾಟಾ ಕೊತ್ತಂದು ಆಯ್ತು ಅನ್ಪುಣೆ. ಆತೆ ನಾರ್ಮಲ್ ರೋಡ್ ಉಂಡು ತೂಕ. ಅರ್ಧ ಸ್ವಲ್ಪ ಟಫ್ ಇತ್ತು ಮಲ್ಪ ಇಂಕ್ ಡೌಟ್ ಕಾಂಕ್ರೀಟ್ ಪಾಡ್ದು ಸರಿ ಮಲ್ದೆರ್ ತೂವೊಲಿ ಕಾಡು ಎಂಚ ಉಂಡು. ಓಕೆ, ಉಂಡು. ಯಾನ್ ಒಂಜಿ ವೀಡಿಯೋ ತೂದಿತ್ತೆ. ಸೊ ಅಕುಲು ಬೈದಿನ ರೂಟ್ ಭಯಂಕರ ಟಫ್ ಇತ್ತಂಡು. ಅವೆತ್ತ ಒಂಚೂರು ಈಸಿ ಆತುಂಡು ತೋಜುಂಡು. ದಾದ ನನ ದುಂಬು ಪೋತು ತೂವೊಡು. ಫುಲ್ ಜಾರುಡು ಆಯ್ನಾತ್ ಮೆದೋಟು ಬಲೆ. ಎಂಕ್ ಡೌಟ್ ದುಂಬುದ ಆಫ್ ರೋಡ್ ಪೂರ ಕವರ್ ಆದಿತ್ತೆ, ಅಲ್ಪ ಅಲ್ಪ ಕಾಂಕ್ರೀಟ್ ಆದ್ ಆತುಂಡಂದ್. ಬಾರಿ ಪರಾಕ್ತ ದೇವಸ್ಥಾನ ಉಂಡು. ಎಂತ ಉಂಡು ಪೋಯ್ ಇಂದು ಮಸ್ತ್ ಆಫ್ ರೋಡ್ ಇತ್ತು ಮಾರ್ರೆ. ಇತ್ತೆ ಇದೀರ ಅನ್ನದ ಕಾಂಕ್ರೀಟ್ ಆತನ ಅಲ್ಪ. ಅಲ್ಪ ಟಫ್ ಇತ್ತು, ಪೂರ ಕಾಂಕ್ರೀಟ್ ಪಾಡ್ದೆರ್. ನಮ ಒಂತೆ ದುಂಪೋಯ್ ಪರ ಐಡೆ ಪೋ. ಯಾನ್ ಆಕ್ಚುಲಿ ಎನ್ನ ನಾಲ್ಕು ಪಾಯಿಂಟ್ ಇತ್ತು ಅಂದ್ರೆ ಒಂದು ಇತ್ತೆ ಟಫ್ ರೋಡ್ ಇಜ್ಜಿ, ಇತ್ತೆ ಮಸ್ತ್ ಕಾಂಕ್ರೀಟ್ ಆತನ ಅಲ್ಪ ಅಲ್ಪ. ಪೋ ಪಾರಾಪ್ ಇಂದ ಕಡೆ ಪೋಯ್ ಬೋಂಡ ಬೇಗ ಉಂಡ. ಸ್ವಾಮಿ ದೇವರೇ, ಮಸ್ತ್ ಪರಾತ ದೇವಸ್ಥಾನದ. ಏತ್ ಎಣ್ಮ ವರ್ಷ ಅದನ. ಯಾನಿಕ್ ಮೊರಳಿಂಜಿ ವೀಡಿಯೋ ಕಡಪುಡ್ಚ ಐತಲಕ ಇಜ್ಜಿ ಮಾರೆ ರೋಡ್. ಐಟ್ ಎಂಚ ಎತ್ತುನು ಮಾರೆ ರೋಡು. ಐಟ್ ಆಯೆ ಮೊರನೆ ಮೀನ ಕಡಪುರದ. ನನ್ನ ನನದ ರೋಡ್ ಉಂಟು. ತೋಡು ಬಾರಲ್ಲ ನಮ್ಮ ತುದೆ. ದಾದಾ ಇದೆ. ಸಂಕ ಎಡ್ಡೆ ಎತ್ತನ ಅಲ್ಪ ಫೋನ ಫೋಟೋ ತೆಪ್ಪಡು, ಫೋನ ಸಪೋರ ಸಂಕೊಂಡತ. ಹಾ ಸ್ವಾಮಿ ಪಂಜುರ್ಲಿ ಎಲ್ಲಿ ಅದಕ್ಕೆ ಎಲ್ಲಿ ತೋಡ್ದ ತೋಡು ಫಾಲ್ಸ್ ಅಲ್ಪದ ಅದುಂಡು ತೋಡುಂಡು. ಗೋಪುರ ಉಂಟು ಉಂಟು ಉಂಟು. ನಿಕಲ್ನ ಅವು ಟೈರ್ ಬೊಕ್ಕಲ ಜಾರುಂಡು. ಎನ್ನ ಟೈರ್ ಸ್ಲಿಪ್ ಆಪು ಅರ್ನದಲ್ಲ ಜಾವು ಗಾಡಿ ಕುತ್ತಿ ಕುಲ್ಲುಂಡು ಎಂದಾಲ. ಏರಿ ದುಂಬ. ಓಕೆ, ನಮ್ಮ ಒಂದು ದುಂಬೈ. ಬಲಿಪಿ ಅಯ್ಯ ಆಯ್ತಾ ಮೊರಾಣಿ ಪುದರ್ ಗೊತ್ತಾಯ್ತು ಇನ್ನು. ನಾನು ಕೋಡೆಲ್ಲ ಕಾರ್ ಹಿಡಿತಾನೆ ಇಲ್ಲ ಅಲ್ಪ ಮಾಮಿನ ಅಲ್ಪ. ಅದೇ ಫೋಟೋ ಇಪ್ಪಲಿ ಲಾಂಬುದ ಅಡೇಗೆ. ದೂರ ಬಾರಂಡು ಮೇ, ದೂರ ಬಾರಂಡು. ಆ ಹೆಲ್ಮೆಟ್ ಸರಿ ಮಾಡು. ಬಲೆ ಸ್ವಾಮಿ ಸತ್ಯೋಲೆ.